ಹಾಯ್ ಹೆಲೋ ನಮಸ್ಕಾರ ಮಾತಿರಗ್ಲ ಮಾತು ಯೂಟ್ಯೂಬ್ದ ಫ್ಯಾಮಿಲಿದ ಕಲೆಗೆ ಸೊಲ್ ಮೇಲೆ ಪನಂದು ಇನಿ ಹಂಪಿ ಟ್ರಾವೆಲಿಂಗ್ದ ಲಾಸ್ಟ್ ವಿಡಿಯೋ ನಾನು ಅಪ್ಲೋಡ್ ಮಲ್ತಂದಿಲ್ಲ. ಸೊ ಇಂಕ್ ಲಾಸ್ಟ್ಗೆ ಪೋಯಿನಿ ಲೋಟಸ್ ಮಹಲ್ ಅಂಚನೆ ಎಲಿಫೆಂಟ್ ಕ್ಯಾಂಪ್ಗೆ ಪೋಯ ನಮ್ಮ ಸೂಪರ್ ಆದಿತ್ತಂಡು ವ್ಯೂ ಪೂರ ಮತ್ತು ಮಸ್ತ್ ಎಂಜಾಯ್ ಮಲ್ತ ದೊಂಬಿತ್ತಂಡೆಲ್ಲ ಗೊತ್ತಾತ ಜಾತ್ ಸೂಪರ್ ಆಯ್ನ ಅಂಚಿತ್ ನಂಚು ವಾತಾವರಣ ನೈಸ್ ಪ್ಲೇಸ್. ಒಂದೇ ಲೋಟಸ್ ಮಹಲ್ ತಂದಕ್ಕೆ ಭಾರಿ ಶೋಕ್ ಇತ್ತಂಡು ಆ್ಯಕ್ಚುಲಿ ಮಸ್ತ್ ಪೊರ್ಲಿತ್ತುವರೆಗೂ ಖುಷಿ ಒಂದಿತ್ತು ಮಸ್ತ್ ಟೈಮ್ ಸ್ಪೆಂಡ್ ಮಾಡ್ದ ಮೂಲು ಟೈಮ್ ಪೋಯಿನೇ ಗೊತ್ತಾಯ್ಜಿ. ಮುಂದೆ ಏನತ್ತು ಒಂದಿಲ್ಲಾರ ಒಂದು ಎಲಿಫೆಂಟ್ ಕ್ಯಾಂಪ್ ಮೇಲೆ ಪಾನೆಲ್ಲ ಪೂರ ಸಾಂಕೊಂಡಿತ್ತರಿಗೆ ಅಂಚನೆ ಮಾವು ತಿನ್ನಕಲೆ ಗುಪ್ಪರೆಗ್ಲ ಅಂಚೆ ಸೈಡ್ ಬೋಡಿತ್ತಿನ ಫೆಸಿಲಿಟಿ ಪೂರ ಇತ್ತನ್ಗೆ ಒಂಥರ ದೂವರೆಗೆ ಸೂಪರ್ ಹತ್ತೋಚೊಂದಿತ್ತಂಡು. ಮುಲ್ಪ ಪೂರ ಮಸ್ತ್ ಕಿನ್ನ ಟೆಂಪಲ್ಸ್ ಪೂರ ಇತ್ತಂದ್ರೆ ಮಾತ್ರ ಪೂರ ಆಲ್ಮೋಸ್ಟ್ ಫುಲ್ ಡಿಸ್ಟ್ರಾಯ್ ಆತಂದ್ರೆ ಅಂತ ಐತೆ ಪೂರ ಒರಿದಂಡು ಬಂಡೆ ಕಲ್ಲಡ್ದು ಏನು ಮಲ್ದೇರ ಅವು ಮಾತ್ರ ಒರಿದಂಡು ಬಾಕಿದ ಪೂರ ಮಣ್ಣದ ಅವು ಪೂರ ಪೋಂದು ಬೈದಂಡು ಆಂಡಲ್ಲ ತೂವರೆಗೆ ಮಸ್ತ್ ಖುಷಿ ಆಗೊಂಡಿರ್ತಂದು ಸುತ್ತಮುತ್ತ ಓಲ್ ಪೋಂಡಲ್ಲ ಇಂಚಿನ ಒಂಜಿ ಗುಡಿ ಸ್ಟ್ರಕ್ಚರ್ ಫುಲ್ ಬಂಡೆ ಕಲ್ಲಡ್ದೇ ನಿರ್ಮಾಣ ಮಾಡ್ತೀನಿ ಅಂಚಿನ ಸುತ್ತಮುತ್ತ ಪೂರ ಇತ್ತು ನಾವೇನು ತೂವನಾಗ ಮಸ್ತ್ ಖುಷಿ ಆಗೊಂಡಿತ್ತು. ಒಟ್ಟಾರೆಯಾದ ಹಂಪಿ ಮಸ್ತ್ ಪೊರ್ಲಿತ್ತಂಡೆ ಸೊ ಮಾತಿರ್ಲ ಮಸ್ಟ್ ವಿಸಿಟ್ ಮಲ್ಪೊಲಿ ಆತು ಸೂಪರ್ ಆಯ್ನ ಅಂಚಿನ ಪ್ಲೇಸ್. ನೆಕ್ಸ್ಟ್ ನಾನು ಬೇತೆ ಕಡೆತ ಟ್ರಾವೆಲ್ ವೀಡಿಯೋದೊಟ್ಟಿಗೆ ಬೊಕ್ಕ ತಿಕ್ಕುವೆ ಅದ ಮುಟ್ಟ ಇನ್ನು ಡೈಲಿ ಬ್ಲಾಗ್ ಒಂದು ಪ್ಲೇಸ್ ಸಪೋರ್ಟ್ ಮಾಡ್ತಾ ಥ್ಯಾಂಕ್ ಯು ಸೋ ಮಚ್.